ಎಸ್ ನಿಖಲ್ ಇತ್ತ ತುಯ್ಯಾರು ಇಂದು ಪುತ್ತೂರು ಜಾತ್ರೆದ ಇನಿ ಕೊಡಿಯೇರ್ನು ಕೊಡಿತ್ತ ಸಮಯಡ್ ಕೊಡಿಯೇರ್ನು ಅಂಚಿನ ಸಮಯಡ್ ದಕ್ಕಿನಂಚಿನ ಗರ್ನಲ್ ಬೇರ್ನ ಕೈಟ್ ಉಪ್ಪುನವುಲ ಗರ್ನಲ್ ನೆತ್ತ ವಿಶೇಷತೆ ದಾದ ಪಂಡ ನಂಗೆ ಒವ್ವೇ ನಮ್ಮ ಊರ್ದ ಜಾತ್ರೆ ಉಪ್ಪು ನೇಮ ಉಪ್ಪು ಒಯ್ಕಲ ಸುರುಕಾದು ನಮಕ್ ಅವು ಆವೊಂದುಂಡು ಅಂಚಿನ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು ಅತಂದಾಂಡ ಇತ್ತೆ ದೈವ ಲಕ್ಕದು ಉಂತುಂಡು ಅತಂದಾಂಡ ಕಾರ್ಯಕ್ರಮ ಶುರುವಾಂಡು ಗೊತ್ತಾಪಿನಿ ಒಂಜಿ ಗರ್ನಲ್ ದಕ್ಕೆ ನಡೆದಾತ್ರ ತಾಸೆ ಬ್ಯಾಂಡ್ ವಾದ್ಯದ ಸೌಂಡ್ ಏತಿತ್ತಂಡ್ಲ ಆ ಗರ್ನಲ್ದ ಒಂಜಿ ಗತ್ತೆ ಬೇತೆ ಆ ಗರ್ನಲ್ ಹೊರ ದಕ್ಕದನಗ ಗರ್ನಲ್ ಪೂಡ ಅದನಗ ನಮ್ಮ ಪೂರ ಹೊರ ಸರ್ತಾದ ನಮ್ಮ ಪೂರ ಹೊರ ಅಂಚಿ ಬಿಜಿರ್ದು ತೂಪುನಂಚಿನ ಒಂಜಿ ಮಹತ್ವ ಈ ಗರ್ನಲ್ಗುಂಡು. ಈ ಗರ್ನಲ್ದ ವಿಶೇಷತೆ ಇತ್ತದಾಯಪ ಅನ್ನೊಂದುಲ್ಲ ಪಂಡ ನಮ್ಮ ಪುತ್ತೂರ್ದ ಜಾತ್ರೆ ಬೈದಂಡು ಈ ಪುತ್ತೂರು ಜಾತ್ರೆಡ್ಲ ಈ ಗರ್ನಲ್ಗೆ ಬಾರಿ ಮಲ್ಲ ಒಂಜಿ ಪ್ರಾಮುಖ್ಯತೆ ಉಂಡು ದಯ ಪಂಡ ಐನ್ ದಕ್ಕುನ ಕ್ರಮಟ್ಲ ಉಂಡು ಐನ್ ಗರ್ನಲ್ 10 ಗರ್ನಲ್ ಅಂಚ ಲೆಕ್ಕ ಉಂಡು ಐನು ದಕ್ಕೊಂದುಪ್ಪುನ ಏರಂದು ಪಂಡ ಕರಿನ 18 ವರ್ಷದಿಂಚಿ ಈ ಗರ್ನಲ್ ದಕ್ಕುನ ಸೇವೆ ಮಲ್ತೊಂದು ಉಪ್ಪುನಾರು ಬಾಬು ಪನ್ಪಿನಾರು ಆರ್ನ ಕತೆ ದಾದ ಎಂಚ ಈ ಒಂಜಿ ಕಸುಬುನಾರು ಸುರುಮಂತೇರು ಪೂರ ಆರ್ನ ಬಾಯಿ ನಮ್ಮ ಕೇಂದ್ರ ತೆರೆಯೋನ್ಗ ನಮಸ್ತೆ. ನಮಸ್ತೆ ಸರ್. ಓಲ್ಪೈರ್ ನಾವು ವೀರಮಂಗಲ ಏತು ಸಮಯದಿಂಚಿ ಈ ಒಂಜಿ ಗರ್ನಲ್ ದಕ್ಕುನ ಬೆಲೆ ಕಡಿಮೆ ಪಂಟ ಯಾನೊಂಜಿ 18 ವರ್ಷ ಈ ದೇವಸ್ಥಾನ ಬತ್ತು ಕೆಲಸ ಮಾಡ್ತಂದಿಲ್ಲ ಗರ್ನಲ್ ತೇಚೆ ಪುತ್ತೂರು ಮಾತ್ರ ದೇವಸ್ಥಾನ ಈ ಪುತ್ತೂರು ತಾಲೂಕು ಕೆಲವು ಜಾಗ ಇಟ್ಟು ದೇವಸ್ಥಾನ ಕೆಲಸ ದೈವತ ಕೆಲಸ ಪೂರ ಈ ಕೆಲಸ ಯಾನ ಗರ್ನಲ್ ಸೇವೆಗೆ ಪೋತು ಪೋಂದಿಲ್ಲ ಗರ್ನಲ್ಲ ಉಂಡು ಬಿಡಿ ಮರ್ದೆಲ್ಲ ಯಾನೆ ಮಾಡ್ತಂತುಲ್ಲೆ ಒಂದು ಪಂಡ ಎಂಚ ಬತ್ತನ ಪಂಡ ಈ ಒಂಜಿ ಗರ್ನಲ್ ದಕ್ಕುನ ಸೇವೆತನ ದೇವರನ್ನ ಕಾರ್ಯಡು ತೊಡಗಿಸೋಡು ಪಂಡ ಈ ಒಂಜಿ ಸೇರೋ ನೋಡು ಇರಿಗೆ ಎಂಚ ಒಂಜಿ ಪ್ರೇರಣೆ ಅಂಡ್ ಎಂಕಲಿಗೆ ಪಂಡ ಏನ ಗರ್ನಲ್ ದಕ್ಕುನ ಅಂಚಿನ ಅಭ್ಯಾಸ ಎಂಕ್ ಎಲ್ಲಿ ಇರ್ತಿ ಇತ್ತುಂಡು ಅಂದೇನು ಮಾತಿರಲ್ಲ ತೂತು ಕೆಲವು ದೇವಸ್ಥಾನ ಪೂರಲ್ಲಿ ಎತ್ತೇರು ಅಂಚನೆ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬರೋದಂತ ಮುಖ್ಯವಾದ ಎಂಕಲಿಗೆ ಮಾಲಿಂಗೇಶ್ವರ ಒಂಜಿ ಅಲ್ಪ ಬೀರವಂಗಿಲೋಟು ಮಾಲಿಂಗೇಶ್ವರ ಪೋಪನ ಜಾಗೇಟ್ ಇತ್ತನ ಅರ್ನ ಪುದರ್ ವೀರಮಂಗಲ ಮಾಲಿಂಗೇಶ್ವರ ಆಕಲ್ನ ಒಂಜಿ ಮುಂದು ಉಂಡು ಜಾಗೇನೆ ಉಂಡು ಆಕಲ್ನ ಮಾಲಿಂಗೇಶ್ವರ ತಗಲಂತ ಅಕಲ್ನ ಜಾಗೆ ತಗಲು ಬತ್ತತೆ ಎನ್ನ ತೂತು ಬತ್ತು ಈ ಫಸ್ಟ್ಗೆ ದೇವಸ್ಥಾನಕ್ಕೂ ಬರೋಡು ಪಂಡ ತಿಳಿತನು ಬತ್ತೀರಿ ಬತ್ತದು ಫಸ್ಟ್ದ ವರ್ಷ ಗರ್ನಲಕ್ಕೆ ನನ್ನ ಪರ್ಮನೆಂಟ್ ಈರೆ ಆವಡು ಪಂಡದು ಮುಲ್ಪ ದೇವಸ್ಥಾನದ ಕಮಿಟಿ ತಗಲ ಪಂಡಿರ ಅನಿರ್ದು ಕೈತೆ ಕೆಲವು ವರ್ಷ 18 ವರ್ಷರು ಕೈಯಾನೆ ಮಾಡ್ತಂತಲ್ಲ ಇನ್ನು ಓಕೆ ನೆಕ್ಸ್ಟ್ ಕ್ರಮ ಎಂಚ ಈ ಗರ್ನಲ್ ದಕ್ಕುನ ಲೆಕ್ಕ ಉಂಡಿಗೆ ಐನು 10 ಅವು ಎಂಚ ವಾ ಲೆಕ್ಕಡವೇನ ದಕ್ಕ ಅವು ಎಂಕಲನ ಕ್ರಮ ಪಂಟ ಫಸ್ಟ್ಗೆ ಬತ್ತ ಲೆಕ್ಕನೆ ಒಂಜಿ ಬುಲ್ಪುಗು ಕೊಡಿಯರ್ ನಾನಿ 10 ಗರ್ನಲ್ ಒಂಜಿ 8 ಗಂಟೆ ಬತ್ತದ ಅಡಕಬ ಅನೇರು ಕೊಂಚ ಐನು ಗರ್ನಲ್ ಬುಕ್ಕಲ್ಲು ಕೊಡಿಯರ್ನ ಟೈಮಿಟ್ಟು ಚೆಂಡೆತ ಪೆಟ್ಟಿಗೆಂಡು ಅನೇರು ತುಕ್ಕ ದಕ್ಕೊಂತೆ ಅದು ದಕ್ಕೊಂತೆ ಇಪ್ಪು ಕೊಡಿಯರ್ ನೇಟ ಮುಟ್ಟ ಅನೇರ್ದು ಉಕ್ಕ ಬೈಯಾಟ 4 ಗಂಟೆಗೆ ಫಸ್ಟಿಗೆ ಬತ್ತದ ಒಂಜಿ 10 ಗರ್ನಲ್ ಹಾಕೋನು ಅನೇರ್ದು ಕೊಂಚ ಐನು ಉಕ್ಕ ದೇವರು ಬಲಿ ಬಿದ್ದಾಡ್ನ ಆಡೆ ಮುಟ್ಟಾಕಲ್ಲ ಮುಜಿ ಗರ್ನಲ್ ಹಾಕೋನು ದೇವರು ಕಟ್ಟೆ ಪೂಜೆ ಆತು ಬಲಿ ಆತು ಕಟ್ಟೆ ಪೂಜೆ ಆತು ಪೋನಾಕ ಉಕ್ಕ ದೇವರನ್ನ ಬೆರಿಯೋಣ ಒಂಜಿ ಕಟ್ಟೆಗೆ ಒಂಜಿ ಸಂದರ್ಭ ಬತ್ತನ 5 ಗರ್ನಲ್ ಅಡಕ್ಕ್ಯಾರ ಅವು 5 ಗರ್ನಲ್ ಅಡಕಬ ಇದ್ದೇನ ಜಾಗ ಇಜ್ಜಿಂದಂಟ ಮೂಜಿ ಗರ್ನಲ್ ಅಂಟಲ್ಲಿ ಕಂಟಿನ್ಯೂ ಆತು ಅಡಕೊಂದು ಬರ್ಬ ಓಕೆ ಪ್ರತಿ ಕಟ್ಟೆಗ್ಲ ಪೋಯಿನಲ್ಪ ಒಂದು ಗರ್ನಲ್ ಗರ್ನಲ್ ದಕ್ಕ ಪ್ರತಿ ಕಟ್ಟೆಟ್ಲ ಎಂಕಲ ಪೋತು ಗರ್ನಲ್ ದಕ್ಕೋಡು ಪಂಡ ದೇವರು ಪೋಪ್ ಕಟ್ಟೆ ಪೂಜೆಗೆ ಪೋಪಿನಂಚಿನ ಪ್ರತಿದಿನ ನಿಕ್ಲ ಅಂದಂದು ಪ್ರತಿದಿನ ಎಂಕಲ ಪೋಪ ಫಸ್ಟಿಗೆ ದೇವರು ಕಟ್ಟೆ ದಾಡಿ ಇರ್ಕನ ಎತ್ತನಾಗ ಒಂಜಿ ಗರ್ನಲ್ ಅನಿರ್ದಕ್ಕ ಕಟ್ಟೆ ಇಡ್ಬೋದು ಕುಲ್ಲುನಾಗ ಬುಕ್ ಒಂಜಿ ಪೂಜೆನಾಗ ಅನಿರ್ದು ಬುಕ್ಕ ಕಟ್ಟೆ ಇರ್ತದೆ ದೇವರು ಪಿದಾಡ್ನಾಗ ಅಂಚ 4 ಗರ್ನಲ್ 5 ಗರ್ನಲ್ ಇಂಚ ದಕ್ಕತೆ ಎಂಕಲ ದೇವರು ಪೋನಾಗ ಒಂಜಿ ಸೂಚನೆ ಕೊರೊಂದು ಪೋಪು. ಆಕ್ಚುಲಿ ಈಗ ಬಣ್ಣ ನಿಕ್ಲ ತೆರಿನಂಚ ಈ ಗರ್ನಲ್ ದಕ್ಕುನ ಬನ್ಪನ ದಾಯಗ್ ನೆತ್ತ ಪಿರಾವುದ ಒಂಜಿ ಇಂದುದಾದ ಬಣ್ಣ ಜನಕ್ಲೆಗೆ ತೆರಿಪವನ ಒಂಜಿ ಉದ್ದೇಶ ಮತ್ತು ದೇವರಿಗೆ ಸಂಬಂಧಪಟ್ಟನಂಚದಾಲ ಉಂಡ ಪಂಡ ದೇವರಿಗೆ ದುಂಬೂರು ತಿಂಚಿಲ ದೇವರಿನ ಉತ್ಸವನಾಗ ಗರ್ನಲೇ ಆದ್ಯತೆ ಇತ್ತನಿಗೆ ಆ ಪ್ರಕಾರನು ದೇವಸ್ಥಾನ ತಗಲ ಮಾಲ್ತನು ಬರ್ತೀರ ಅವೇ ಪದ್ಧತಿ ಪ್ರಕಾರ ಇತ್ತ ಎಂಗಲದ ಗರ್ನಾಲೆ ಅದಕ್ಕೆ ಒಂಜಿ ಪೂಪುನ ಈ ಬಾಕಿದ ಸೌಂಡ್ ಗರ್ನಾಲ್ ಅದಕ್ಕೆ ದನಾಗ ದೇವಿರಿಗೆ ಓಡಿಗೆ ಎತ್ತಿருந்து ಪಣಪುನ ಸೂಚನೆ ಮಾತಾರಿಕೆಲ್ಲ ಗೊತ್ತಾಗು ಅದಕ್ಕೋಸ್ಕರ ಗರ್ನಾಲ್ ದಕ್ಕನು ಪೂಪುನ ಅಂತ ಬೆಡಿತಾನೆ ತೇರುದಾನೆ ತನ್ನ ಬೆಡಿತಾನೆ ಆನಿ ಏತ ಗರ್ನಲ್ ದಕ್ಕುವ ಆಣಿದ ಲೆಕ್ಕ ಇಂಚ ಆಣಿತ ಲೆಕ್ಕ ಪಂಡ ದೇವಿರ್ ಅಲ್ಪಾರ್ದು ಬಲಿ ಆತು ದೇವಿರ್ ತೇರ್ತಾನಿಗೆ ಗೊತ್ತು ತೇರ್ತ ಅಲ್ಪಾರ್ದು ರಥಕ್ಕೆ ಆನೇಟ ಮುಟ್ಟ ಗರ್ನಲ್ಲ ಡಾಕಪ್ಪ ಅನ್ನೇರ್ದಕ್ಕ ರಥೋತ್ಸವ ಅವ್ರು ಒಯ್ತು ತಾನಾಗ ಅಲ್ಲಿ ಬೆಡಿ ಮರ್ದು ಹಾಕೊಂಡು ಅನ್ನೇರ್ದಕ್ಕ ರಥೋತ್ಸವ ಪೆರಪ ಜಪ್ಪುನಾಗ ಪೆರಪ ಗರ್ನಲ್ಲ ಹಾಕತ್ತು ಕಟ್ಟೆ ಬುಜ್ಜಿ ಪಾರಂಡು ಕಟ್ಟೆ ಬುಜ್ಜಿ ಪೋತು ಉಲ್ಲಾಲ್ತಿನ ಅಲ್ಲಿ ಪೋತು ಅಲ್ಲಿ ಬಂಡಾರ ದೇವರೇನು ಬಿಡುತ್ತು ದೇವರೆಲ್ಲ ಉಲ್ಲಾಲ್ತಿ ಇಲ್ಲಿ ಬಿಡುತ್ತು ಕೊಡ್ತಾ ಅನ್ನವ ದೇವಸ್ಥಾನ ಬನ್ನೆಟ ಬಿಟ್ಟ ಗರ್ನಲ್ಲ ದಕ್ಕರೆ
ಒಂದು ಅಂದಾಜಿ ಈ ಪುತ್ತೂರು ಜಾತ್ರೆದ ಬಂಡ ಈ 10 ದಿನದ ಜಾತ್ರೆ ಒಂಜಿ ಅಂದಾಜಿ ಏತ್ ಗರ್ನಲ ಪೋಪುಂಡು ಒಂದು ವರ್ಷಂ ಪ್ರತಿ ಆ ವರ್ಷ ಪ್ರತಿಂದಂಟ ದುಂಬೂರು ತಿಂಚಿ ಹಾಕಲು ಒಂಜಿ 2,000 ಗರ್ನಾಲು ದೇವಸ್ಥಾನದಲ್ಲಿ ಕೊಟ್ಟು ಪಣಪೇರು ಆ 2,000 ಗರ್ನಾಲು ಎಂಕಲ ಕೊಂಡ್ರು ಅರ ಜಾತ್ರೆ ಮುಟ್ಟಾಕ ಅವು ನೇಮೋತ್ಸವ ಮುಗ್ಗಿನಟ ಮುಟ್ಟ ಆ ಗರ್ನಾಲ್ ಎಂಕಲ ಬರ್ಪವುಡು ಯಾವ 2,000 ಬೋಡು ಕಂಟಿನ್ಯೂ 2,000 ಬೋಡೆ ಪ್ರತಿ ಜಾತ್ರೆಗಳ ಬೊಕ್ಕ ಎಡೆಟ್ಟು ಕಾರ್ಯಕ್ರಮ ಉಂಡು ದೇವಸ್ಥಾನದ ಪೂಕರೆ ಪಾಡ್ನ ಒಂದು ಈ ಕಾರ್ಯಕ್ರಮಕ್ಕೂ ವರ್ಷಲ ಬರ್ತದೆ ಪ್ರತಿ ವರ್ಷಲ 2-3 ಕಾರ್ಯಕ್ರಮ ಬರ್ತದೆ 100-200 ಗರ್ನಲ್ ಕೊಂಡದ್ದು ದಕ್ಕದ ಬೋಪು ಎಂಕಲ್ಲ ಪನ್ನಿಯರ ನಂಗೆ ಸುಲಭ ಗರ್ನಲ್ ದಕ್ಕುನು ಆಂಡ ಅವು ಒಂಜಿ ಆತೆ ಅಪಾಯದ ಬೇಲೆಲ್ಲ ಅಂದು ಏಪ ಅಪಾಯ ಆಪುಂಡು ನಾವು ಕೈಟೆ ಎಂದೋ ಆಪುಂಡು ಪಂಡ್ರೆ ಆಪುಜಿ ಅಂದ್ ಐತ ಬಗ್ಗೆ ಇಲ್ಲದಕ್ಕಲ್ ದಾದ ಪನ್ಪೇರು ಒಂದು ಬಾರಿ ಒಂಜಿ ಪೋಡಿಗೆದ ಬೇಲೆ ಅವು ಆ ವಿಚಾರ ಒಟ್ಟು ಎಂಕಲ ಪಂಡ ಅಯ್ನ ಬೇಲೆ ಮಲ್ಪನ ಮಲ್ಲ ಡೇಂಜರ್ ಪ್ರತಿ ಊರಿ ಇಲ್ಲ ಪಂಡೊಂದುಲ್ಲೆರ್ ಆಂಟದಾನೆ ಅಂತ ಅಯ್ನ ಆ ಸೇವೆನ ಮಲ್ಪನ ದೇವೇರ್ನ ಒಂಜಿ ನಿಯತ್ತಿಟ್ಟು ಅಯ್ನ ದೇವೇರಿ ಎಂಕಲಿಗೆ ರಕ್ಷಣೆ ಮಲ್ಪೊಡು ಅನ್ಪನ ಉದ್ದೇಶದ ಇಟ್ಟು ಮಲ್ತೊಂದುಲ್ಲ ಅಯ್ನ ಬೊಕ್ಕ ಅಪಾಯ ಬರುಂದ ಅನ್ಪನ ಎಂಕಲಿಗೆ ಆ ಸಂಕಲ್ಪಲ ಇಜ್ಜಿ ದೇವೇರಿ ಅಯ್ನ ನಡಪಾತ ಬರುವೆರ್ ಅನ್ಪನ ಒಂಜಿ ಉದ್ದೇಶದ ಇಟ್ಟು ಮಲ್ತೊಂದು ಪೋಪುಂಡು ಒಂದು ಹತ್ತಂದೆ ಜಾತ್ರೆದ ಟೈಮ್ ದೇವಸ್ಥಾನ ಉಪ್ಪಾರು ಒಂದು ಹತ್ತಂದೆ ಬಾಕಿ ದಿನ ಇರ್ನ ಬೇಲೆದಾದ ಇರ್ನ ಜೀವನ ಗಿರ್ದಾದ ಮಲ್ಪಾರು ಬಾಕಿದ ಪಂಡ ಎಂಕಲ ಒಂಜಿ 7 ಜನ ಎಂಕಲ್ನ ಬ್ಯಾಚ್ ಇಟ್ಟು ಉಣ್ಲ ಅದು ಕಾಂಟ್ರಾಕ್ಟ್ ಕೆಲಸದ ಒಂದು ರಿಂಗ್ದ ಬೆಲೆ ಟ್ಯಾಂಕಿದ ಬೆಲೆ ಅವತ್ತು ನಂದಿತ್ತು ನಾವು ಮರಿಯಲ್ತ ಪುರ್ತುಗು ಎಂಕಲಿಗೆ ಒಂಜಿ ಪಂಚಾಯತ್ದ ಬೇಲೆ ಬತ್ತು ಇಪ್ಪುಂಡು ಇದಾಯ್ತ ಅಂತ ಉದ್ಯೋಗ ಖಾತರಿ ಯೋಜನೆ ಇಟ್ಟು ಕೆಲವು ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ದ ಬೇಲೆಯಲ್ಲಿ ಅಂಡ್ ಕಾಂಟ್ರಾಕ್ಟ್ ಇದೈತ ಒಂದು ಎಂಕಲ ಜೀವನ ಮಾಡ್ದೊಂದು ಇಪ್ಪುಂಡು ಕೂಲಿ ಬೆಲೆ ಬೋತು ಇರ್ನ ಕುಟುಂಬ ಮಂಡ ಜೋಕ್ಲು ಮುಡಿದಿ ಅವೇ ಮದಿ ಎಂತ ಕುಟುಂಬ ಜೋಕ್ಲು ಅಂಡ ಮದಿ ಕರಿನ ವರ್ಷ ಏನು ಮೇ 4ಗೆ ಮದಿ ಮಾಯನ ನಾನು ಪಂಡ ಜೋಕ್ಲು ಪುರ ನಾನು ಆವಡಾತು ಇಲ್ಲಲ್ಲ ಎಂಕಲ ಒಂಜಿ 2-3 ಜನ ಉಲ್ಲ ಏನು ಮಾತ್ರ ಇರ್ನ ಈ ಸೇವೆದ ಬಗ್ಗೆ ಇಂಚ ಒಂಜಿ 10 ದಿನ ಅವತ್ತಂದ ಬೇರೆ ಬೇರೆ ಜಾತ್ರೆಗೆ ಬೋದು ಸೇವೆ ಮಲ್ಪಾರು ಇಲ್ಲದಕ್ಲೆಗೆ ಎತ್ತು ಖುಷಿ ಉಂಟು ಆ ಮಟ್ಟಿಗೆ ಹಾಕಲೆ ಇಲ್ಲಲ್ದಾಗಲೇ ನೆಮ್ಮದಿ ದೇವೇರಿನ ಬೇಲೆ ಹತ್ತ ಚಾಕರಿಗೆ ಹೋಗಿ ನಾವು ತಿಕ್ಕುನ ಒಂಜಿ ಪುಣ್ಯದ ಬೇಲೆ ಅಂತ ಮಾಂತಿರಲ್ಲ ಇಲ್ಲ ಪಂಡೊಂದಲ್ಲಿ ಅವ ಎಂಕ ಮನಸ್ಸಿಗೆ ಒಂಜಿ ಗೌರವಲ ಉಂಡು ಆ ಉದ್ದೇಶವಾತ ಒಂಜಿ ಕಟ್ಟು ಮಾಲ್ತೊಂದು ಪೋವರ ಎಂಕ ಒಂಜಿ ದೇವೇರಿನ ಅನುಗ್ರಹ ತಿಕ್ಕಿದೆ ಎಂಕಲ ಮಾಲ್ತೊಂದು ಹೋಪುನ ನಂಬಿಕೆ ಪ್ರಕಾರ ಏನು ಮಾಲ್ತೊಂದು ಹೋಪುನ ಇತ್ತೆ ಒರಿಯೇ ಬರ್ಪಾರ ತೀರ್ನೊಟ್ಟಿಗೆ ಜನ ಬರ್ಪಾರ ಟೀಮ್ ಒಪ್ಕೊಂಡಿರು ಏನು ಈ ಗರ್ನಲ್ ಎಂಕಲ್ನ ಒಟ್ಟಿಗೆ ಒಂಜಿ 2-3 ಜನ ಎಂಕಲ ಗರ್ನಲ ದಕ್ಕೆರನೆ ಗೊತ್ತಿತ್ತು ನಕ್ಲು ಉಳ್ಳೇರು ಎಂಕಲಗೆ ಒರಿಯಕ್ಕೆ ಪ್ರತಿದಿನಲ ಬತ್ತದ ಬಂಗಾಂಡ ಆ ಬ್ಯಾಚ್ ಅಂತ್ಯದೇನೊಟ್ಟು ಹಾಕ್ಲೇನು ಪಾಡಪ್ಪ ಪಗ್ಗೆಲು ಒರಿಯನ್ನ ಬೇತೆ ಪಾಡಪ್ಪ ಎಂಕಲ ಅಂತೂ ಗರ್ನಲ್ ಬೋಡೆ ಜಾತ್ರೆ ಅಂತ ಗರ್ನಲ್ ಜಾತ್ರೆದ ಟೈಮ್ ಒಟ್ಟು ಬೋಡೆ ಆ ದೇವಸ್ಥಾನದ ಪರ್ವತ ಎಂಕಲ ಮಲ್ತೊಂದುಲ್ಲ ಸರಿ ಮಲ್ತೊಂದು ಸೇವೆ ಖುಷಿ ಉಂಟು ಮಲ್ತೊಂದು ಹೋಪುನ ಬೇಲೇಟ್ ಎಂಕಲೆ ಖುಷಿ ಉಂಟು ನೆಮ್ಮದಿಯಿಂದ ತುಂಬಗ್ಲ ಇರ್ಡ ಹಿಂಚರಣೆ ಒಂಜಿ ಸೇವೆ ಆ ಒಂದು ಪಡ ದೇವರಿಗೆ ಸಂದೊಂದು ಪಡಂದು ಎಂಕಲಲ್ಲ ಹಾರೈಕೆ ಥ್ಯಾಂಕ್ಸ್ ಪಾತರ್ರೆ ದಿಕ್ಕನೆ ಕಾದು ಎಸ್ ಒಂದು ನಮ್ಮ ಜಾತ್ರೆದ ಟೈಮ್ ಉಡು ಗರ್ನಲ್ ದಕ್ಕು ನಂಚಿನ ಒಂಜಿ ಆ ಸೇವೆನ ಕರಿನ 18 ವರ್ಷದಿಂಚಿ ಮಲ್ತೊಂದು ಬರೊಂದು ಪುನಃ ಬಾಬು ಮೇರೆ ಪನ್ನಂಚಿನ ಪಾತೆರ ಆರು ವೀರಮಂಗ್ಲದಾರು ಆ ವೀರಮಂಗ್ಲ ದೇವಸ್ಥಾನಕ್ಲ ಪುತ್ತೂರು ದೇವಸ್ಥಾನಕ್ಲ ಸಂಬಂಧ ಉಂಟು ದಾಯಪಂಡ ಮುಲ್ತು ಮಾಲಿಂಗೇಶ್ವರ ದೇವರ ಅವಭೃತಗ ಪೋಪಿನಿ ಅವೇ ವೀರಮಂಗಲ ದೇವಸ್ಥಾನದ ಬರಿಟು ಪುನಃ ಸುದೇ ಬರಿಕ ಪನ್ಪಿನವು ಅನ್ನ ಸೇವೆ ಇಂಚರಣೆ ನಡ್ತೊಂದು ಪಡ ಪನ್ಪಿನ ಒಂಜಿ ಪಾತೆರ ದೊಟ್ಟಗು ಲೋಕೇಶ್ ಬನ್ನೂರ್ನೊಟ್ಟಗು ಗೌತಮ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಪುತ್ತೂರು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ